ಹಲೋ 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 ಹಾಂ ಯಾನ್ ಸರ್ ಪಂತಂತೆ ಕಾಲ್ ಮನ್ಪೊಡ್ಚಿಂದು ಯಾನ್ ಬೊಕ್ಕ ಫ್ರೀ ಅಣ್ಣ ಕಾಲ್ ಮನ್ಪೆ ಯಾ ಇನ್ನು ಬೇಲಿಗೆ ಸೇರ್ನೆ ಆತೆ ಗೊತ್ತುಂಡತ ಈ ಅಪ್ಪಗಪ್ಪ ಕಾಲ್ ಮಲ್ಪೊಂದು ಉಪ್ಪೊಡ್ಚಿ ಅಕ್ಕಳು ದಾದೇನು ಓಕೆ ಮಸ್ತ್ ಬೇಲೆ ಉಂಡೆ ಅಂತ ಮಲ್ಪೇರು ಮುಲ್ಪ ಕ್ಲೀನಿಂಗ್ ಒಂದು ಯಾನ್ ಹುಷಾರುಲ್ಲ ಎಣ್ಣೆ ಬಗ್ಗೆ ಟೆನ್ಷನ್ ಮಾಡ್ಕೊತಿ ಈ ಅಮ್ಮನ ಕರೆಕ್ಟ್ ತಗೊಂಡ್ಲ ಕರೆಕ್ಟ್ ಟೈಮಿಗೆ ಅಲ್ಲಿಗೆ ಟ್ಯಾಬ್ಲೆಟ್ ಕೊಡಲ ಓಕೆ ನಿಂಗೆ ಪಂಡಿನ ಕೇಂಡತ್ತ ಈ ಅಪ್ಪಗಪ್ಪಗೆ ನಾನು ಕಾಲ್ ಮಾಡ್ತಂದು ಪರಿಚಿ ಯಾನೇ ನೈಟ್ ಫ್ರೀ ಆನಾಗ ನೀ ಕಾಲ್ ಮಾಡ್ಪೆ ದಾದಾ ವಾಚ್ಮ್ಯಾನ್ ಬೇಲೆ ಹೆಂಗೆ ವಾಚ್ಮ್ಯಾನ್ ಪಂಡ ಇಂದತ್ತು ದಾದಾ ಖಾಲಿ ಗೇಟಡು ತೆರತ್ತು ಇಲ್ಲದ ಉಳಾಯಿ ಬೊಕ್ಕ ಪಿದಾಯಿ ಮಾತ ಯಾನೇ ತೊಗೊಂಡ್ರೆ ಫುಲ್ಲು ಕ್ಲೀನ್ ಮಾಡ್ತಾರೆ ಮಾತ ಯಾನೆ ಓನರ್ಸ್ನಕ್ಲೆ ಎಡ್ಡೆ ಉಲ್ಲೇರು ನಾನು ತೂವಡು ಅಂತೆ ದಿನ ಮುಲ್ಪ ಇತ್ತದು ನನಗೆ ಗೊತ್ತಾಪು ನಕ್ಲೆ ಎಂಚ ಅಂತ ಓಕೆ ನಾನು ಸದ್ಯಗೆ ನಾನು ಊರಿಗಿಜ್ಜಿ ಒಂದು ವರ್ಷ ಮುಲ್ಪ ಎಡ್ಡೆ ನೀಯತ್ತಡಿ ಬೆಂದು ಕಾಸು ಮಲ್ತದೇ ಬರ್ಪು ನಾನು ಊರಿಗೆ ಈ ಅಪ್ಪಗಪ್ಪ ಕಾಲ್ ಮಲ್ತೊಂದು ಉಪ್ಪರ್ಚಿ ಯಾನೇ ನೈಟ್ ಫ್ರೀ ಯಾನ ಕಾಲ್ ಮಲ್ಪೆ ರಿಂಗ ಅವನು ನಾನು ಬೊಕ್ಕ ಮಲ್ಪೆ ಬೊಕ್ಕ ಹಲೋ ಬೇಬಿ ಯಾನ್ ಬಾಂಬೆ ರೀಚ್ ಆಯೆ ಒಂದು ಬೇಬಿ ಅತ್ತು ಮುನ್ನೆ ಓ ಮುನ್ನೆಯ ಇನ್ನಿ ಬೇಲೆಗೆ ಜಾಯ್ನ್ ಆಯ್ನಿ ಫೋನ್ ಅಲ್ಡ ಕೊರಿಯಾ ಅಲ್ಲೇಡಣ್ಣ ಈರಿಯರ್ ಗೊತ್ತಾಯ್ಜಿ ಯಾನ್ ನಿನ್ನ ದನಿ ಫೋನ್ ಎನ್ನ ವೈಪುಡ ಕೊರು ದನಿಯ ಅಂಚಾಂಡ ಮಿತ್ ಮೇಡಮ್ನೊಟ್ಟಿಗೆ ರೂಮು ಪೋಯ್ನಿಯರು ಏರ್ ಪೋಯ್ನಿ ಗೊತ್ತಿಜ್ಜಿ ದನಿ ರೂಮುಡು ಮೇಡಮ್ನೊಟ್ಟು ಒಂಜಿ ಜನ ಉಂಡು ಯಾನ್ ಅವೇ ದನಿಂದ ಎನ್ನದು ಎಂಕೆ ಮೋಸ ಮಲ್ಪೋನ ಎಂಕ್ ದುಂಬೆ ಡೌಟ್ ಇತ್ತಂಡು ಅವು ಇತ್ತೆ ನಿಜ ಅಂಡು ಮುನ್ನ ಪಣ್ಲೆ ದನಿ ಎಂಕೊಂದು ಸಹಾಯ ಮಲ್ಪೋನ ಪಣ್ಲೆ ದನಿ ಇರೆಗಾದ ಜೀವ ಬೋಡಂಡೆ ಹಂಗೆ ಕೊರ್ಪೆ ಜೀವ ಕೊರ್ಪನೆ ಬರ್ಚಿ ಒಂಜಿ ಜೀವ ದೆಪ್ಪೊಡು ದನಿ ದಾದ ಪಣೊಂದುಲ್ಲಾರು ಇಜ್ಜಿ ದನಿ ಅವು ಎಣ್ಣ ಕೈಟಾವಂದು ಮುನ್ನ ಪೋಡಿಡ್ಚಿ ಯಾನುಲ್ಲೆ ನಿಕ್ ದಾಲ್ ಆವನ್ ಲೆಕ್ಕ ಯಾನ್ ತೂವನ್ವೆ ಇಜ್ಜಿದನಿ ಯಾನ್ ನೀ ಎತ್ತದ ಬೇಲೆದಾಯೆ ಎನ್ನ ಕೈಟ ಅವು ಮಾತ ಆವಂದು ಯಾನ್ ಪಣ್ಯ ಬೇಲೆ ಮಲ್ತಂಡ ನಿಕ್ 1 ಲಕ್ಷ ಕೊರ್ಪೆ ದಾದದನಿ 1 ಲಕ್ಷ ಕೊರ್ಪೆ ಅಂದು ದಾದದನಿ 1 ಲಕ್ಷ ಕೊರ್ಪರುಂದಾಂಡ ಒಂಜಿ ಜೀವತ್ತು ರಡ್ಡಿ ಜೀವದೆ ಪೆರ್ಲ ಯಾನ್ ರೆಡಿ ಉಲ್ಲೆ ಗುಡ್ ಮುನ್ನ ಥ್ಯಾಂಕ್ಸ್ ದನಿ ಸರಿ ಲೇಟ್ ಮಲ್ಪೊಡ್ಚಿ ಎಂಚೆ ಜೀವ ದೆಪ್ಪುವ ಅವು ಯಾನ್ ಗನ್ನುಡು ಸೂಟ್ ಮಲ್ಪೆ ಗನ್ನ ಒಲ್ತು ಅವು ಯಾನ್ ತೂಯದನಿ ಯಾಕಡೆ ರೂಮ್ ಕ್ಲೀನ್ ಮಲ್ಪುನಾಗ ಡವರ್ಡ್ ಗನ್ನು ತೂಯ ಅಂದ ಸರಿ ಬೇಗ ಬೇಲೆ ಮುಗಿಪು ಸರಿ ದನಿ ಮುನ್ನ ಕಾಲ್ ಕಟ್ ಮಲ್ಪೊಡ್ಚಿ ಅಕ್ಲೇನ್ ಕೆರ್ಪುನ ಸೌಂಡ್ ಎಂಕ್ ಕೇನೋಡು ಹೌದನಿ
ದನಿ ಬೇಲೆ ಮುಗಿಂಡು ಗುಡ್ ಮುನ್ನ. ದನಿ ನನ್ನದಾದ ಮಲ್ಪೋಡು. ಹಾ ಮುನ್ನ, ನನ್ನ ಏರೆಗ್ಲ ಗೊತ್ತಾ ಅಂತ ಲೆಕ್ಕ ಆ ರಡ್ಡು ಬಾಡಿನ್ಲ ಎಂಚಾಂಡಲ ಕೊನ್ನೋದು ನಮ್ಮ ಇಲ್ಲ ಪಿರವ್ ಸೈಡ್ ಇತ್ತಿನ ಗೂವೆಲ್ ಪಾಡು. ಹೌದನಿ ಮುನ್ನ ಜಾಗ್ರತೆ ಮಲ್ಪು, ಏರೆಗ್ಲ ಗೊತ್ತಾಯಿರ ಬಲ್ಲಿ. ಹಾಂ ಹೌದನಿ. ದನಿ ದಾದ ಮುನ್ನ ನಮ್ಮ ಇಲ್ಲಡು ಗುವೆಲ್ ಇಜ್ಜತ್ತ ಉಂಡತ ಪಿರವ್ ಜಾಲ್ಡು. ದಾದ ದನಿ ನಮ್ಮ ಇಲ್ಲದ ಪಿರೋಡು ಜಾಲೆ ಇಜ್ಜಿ ಗುವೆಲ್ ಒಲ್ಪ. ಹಾಂ ಒಂದು ಒಲ್ತುಡ್ದು ಬಾತೇರ್ನು ಒಂದು ಪುತ್ತೂರುಡ್ದು. ಓ ಒಂದು ನಂಬರ್ ತಾತ್ತುಂಡು. ಯಾನ್ ಅವೇ ತೂಪಣಿ ಅಂಕ್ಲ್ ಇಲ್ಲಾಡು ಗುವೆಲ್ ಇಜ್ಜತ. ದನಿ ದನಿ ದನಿ